ಲಿಶಾ ಆಕ್ಷನ್ ಮನ್ಪುನಿಂಚ ಆಕ್ಷನ್ ಓಪುರ ಆಕ್ಷನ್. ಮೂಲು ಬತ್ತ ಚಾಚಿದ ಅಲ್ಮಲ್ ತಲೆಂಬುದು ಇರ್ದು. ಹಾ, ಚಾಚಿಗೆ ಐನೆ ದೊಡ್ಡ ಚಾಚಿನತ ಈದಾಯ ಮೂಲು ಬತ್ತ ಚಾಚಿದನೆ. ಪುದರಿಂಚ ಪುದರಿಂಚ ಮೂಲು ಬತ್ತ ಜೆತ್ತೊಂದಲ್ಲ ಅಯ್ಯಮ್ಮನ ಬೆಡ್ ಬನ್ನಿ. ನಾವು ಪೋಯಿ ಇಲ್ಲ ಕೊಯ್ ದಾ ಇತ್ತೆ ಬೂರಿಯನ ಓಲಿಪೈ ಇತ್ತೆ ಬೂರಿಯನ ಓಲಿಪ ಬಲ ಪೋಯಿ ಕೂಲ್ ದೆಕ್ಕಿಜ್ಜಿ ನಾನು ನಂದ ಬ್ರಷ್ ಕೈತೆ ಬಲ ಮೋನೆಕ್ಕ ಬಲೆ ಚಾ ಪರ್ಕ ಪೋಯಿ ಬಲೆ ಬಲೆ ತರ ಪಂದೆ. ಸುಮಾರು ದಿನ ಅಂಚೈತೆ ಸುರುವೆ ಒತ್ತಾರೆ. ಹಾ, ಪೋಚಿ ದೊಡ್ಡ ಟೊಮೆಟೊ ದೀಲೆ, ಟೊಮೆಟೊ ದೀಲೆ. ಇಶೋ ದೊಡ್ಡ ಅಬ್ಬಾ, ದೊಡ್ಡ ಮಲ್ಲ ತೊಟ್ಟೆ ದೀಕೊಂಡು ನಾಳೆ ಎಣ್ಣೆ ಹಚ್ಚಿ ಸ್ನಾನ ಮಾಡಿಸ್ಲಿಕ್ಕೆ ಉಂಟು. ನರಕ ಚತುರ್ದಶಿ ಲಿಶನಿಗೆ. ನಾಳೆ ಎಣ್ಣೆ ಹಚ್ಚಲಿಕ್ಕೆ ಉಂಟು ಫುಲ್ ಮೈಗೆ, ನರಕ ಚತುರ್ದಶಿ. ಹ್ಮ್ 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 ಚಾಂಚಿ ನಮಗೊಂದು ಸೌತೆ ಕೊಟ್ಟಿದ್ದಾರೆ. ಅವು ಬಿರ್ಕುನು ಮಗ, ಅವು ಬೋಚಿರೆಗ್ ಬಿರ್ ಅದು ಚೆಲ್ಲುತ್ತದೆ. ಅವಳು ತಿನ್ನುದಿಲ್ಲ, ಅದು ಖಾರ ಉಂಟು. ಮೊನ್ನೆ ಕೊಟ್ಟಿದ್ರಲ್ವಾ ಯಾರು, ಗೌಡ್ರು ಒಂದೇ. ಅವಳು ಇದು ಮಾತ್ರ ತಿನ್ನುದು, ಚಕ್ಕುಲಿ. ಚಕ್ಕುಲಿ ಎಷ್ಟು ಎಷ್ಟು ಬೇರೆ ಬೇರೆ ಉಂಟು ಮಾರೆ. ಚಕ್ಕುಲಿಯಲ್ಲಿ ಮೂರು ಚಕ್ಕುಲಿ ಉಂಟು. ಅವಳೆಲ್ಲ ತೆಗೆದು ಬಿಸಾಡ್ತಾಳೆ. ಓ ಓ, ಇದು ಓಪನ್ ಮಾಡ್ತಿದ್ದೆ. ಹಿಂಗೆ ಹಿಂಗೆ. ಇಲ್ಲ, ಅದು ತಿನ್ನುದಿಲ್ಲ ಅವಳು. ಮೊನ್ನೆ ಕೊಟ್ಟಿದ್ರು ಗೌಡ್ರು. ಹೋಯ್, ಇಲ್ಲಿ ನಿಮ್ಮ ಪರಿಚಯ ಇಲ್ಲ, ನಾವು ಹೋಗುದು. ಬಾಯಲ್ಲಿ ದೊಡ್ಡ ಬನ್ನಿ, ದೊಡ್ಡಾಗಿ. Thank you. Hi friends, ತುಲೇನಿ ಮೇಡಮ್ ಜೈಜರು ಮಿಕ್ಸರ್ ತಿನ್ನೊಂದಿಲ್ಲ. ಅಯ್ಯಮ್ಮ ನಡೆ ಪೋದು ನತ್ತೆರಿತೆ ಮಿಕ್ಸರ್ ಅತ್ತೆಯ ಮೇಡಮ್ ದಾನೇನಿ ಜೈಜರ್ ಇರು ಜೈ ಬತ್ತಜಾ ಅದನ್ನು ತೋಜ, ಅದನ್ನು ತೋರಿಸು ನೋಡಿ. ಹಾಯ್, ಐಟೋರ್ వచ్చిಲ್ಲ, ನೆಟ್ಟೋರ್ వచ్చిಲ್ಲ ಅಂತ ಪನ್ನೇನೆ ಬನ್ನಿ ಎತ್ತಿ ಚಾಲು ಚೂರ್ಲ. ಬಾಬಾನೆ ಬಾಬಾ ದತ್ತಾವ್. ಆ ಬಾಬಾದ ಚಪ್ಪಲ್ ಮುಟ್ಟಿರ ದೊಡ್ಡ ಅದೇ ಪೆಟ್ಟೋರು ಕಾವೆ ಎನ್ನ ಬೇಲೆ ಉಂಜಿಲ್ಲ ಆತಚಿ ಸೌತೆ ಬೇಯರೆ ದೀತೆ. ನನ್ನ ಕಡೆ ಹೊಡಾತಿ ತಾರ ಇಜ್ಜಿ, ತಾರಾಯಿ ಕಲೆ ಹೊಡು ಅಂಚ ಇಜ್ಜಿ. ನೀರು ಪೊರ್ತು ಕಚ್ಚಿಪುಲ ಅದಾತು. ಈ ಮೇಡಮು ಐಟೋರ್ వచ్చిಲೆ ನೆಟ್ಟೋರ್ వచ్చిಲೆ ಅಂದು ಎನ್ನ ಮೇಡಮ್ ಅಂತ. ಮೇಡಮ್ ಎಂಗಳ ಮೇಡಮ್ ಮೇಡಮ್ ಲಿಶುಕ್ ಫೋಟೋ ದೆಪ್ಪು ಕೊಂಚ ತೂವಿಂಚಿ ಫೋಟೋ ಕೊಂಚ ಸ್ಮೈಲ್ ಲಿಶಿಂಚ ಸ್ಮೈಲ್ ಬರ್ಪುನಿ. ಓ ಪೂರ ಆಕ್ಷನ್ ಮನ್ಪೊಳತನ ಕಣ್ಣನಿಂಚ ಒಂದು ತೋನಾಗ ಅದೇ ತೋಜುನತ. ಅಂಗ ಬೋಡೆ ಅಂಗ ಮುಗೀನಿ ಬಾಲದ ಅಂಗ ಬೋಡೆ ಓಡ ಅಂಗ ಓಡ ಕೊಂದಾಡ್ತಾವೆ. ಹ್ಮ್ ಉಂಡತೆ. ಆ ಅಂಗ ಉಂಡು ಓಡೆ ನನ್ನ ಕೊರ್ಪುನಿ ಮುಗಿನಡ್ದಕ್ಕ ಉಪದ್ರ ಅಂತೀರಿಜ್ಜಿ ಅವೇ. ಇಂಕ ನಾನು ಕಚ್ ಕಡೆ ಉಡ್ ಮಗ ಸೌತೆ ಬೇಯ್ತನಲ್ಪ. ನನ್ನ ದಿಕ್ಕೆಲ್ಲ ಅಡಿಗೆ ಮಲ್ಪೊಡಾತೆ, ಗ್ಯಾಸ್ ಮಲ್ಪು ನಂಚನೆ ಇಜ್ಜಿ. ಸ್ವೀಟಿ ಸ್ವೀಟಿ ಲಿಶಾ ಆಕ್ಷನ್ ಮನ್ಪುನಿಂಚ ಆಕ್ಷನ್ ಓಪುರ ಆಕ್ಷನ್. ರಡ್ಡ್ ಚಾಕ್ಲೇಟ್ ದಿಕ್ಕುಂಡು ಮಲೆಗೆ, ಕಿಟ್ ಕ್ಯಾಟ್ ಕಂದೆಂಚಿನ ಮಂಚ್ ಎಂಕುಂದು ಮಗಲ ಮಂಚ್ ಎಂಕ್ ಮಂಚಮ್ಮಗ ಮಂಚಮ್ಮ ಮಂಚ ಆಕ್ಷನ್ ಮನ್ಪೊಂದು. ಆ thank you, thank you ಮಂಚಮ್ಮ. Kit Kat ಮಗಳಿಗೆ ಬಾಬಾಗ ಅತೆ. ಅಣ್ಣ ಕೊರ್ನಿಯಾ? ಎಂಕಲ್ನ ಚಾಕಿ ಅನ್ನು ಉಲ್ಲೇರು ಮುಳು ಪಾಂಡು ಪಾಂಡಪುರದ ಪಾಂಡುರಂಗಿ ಚಾಕಿ ಅನ್ನು. ಹಾ, ತಾತ ಬುಬ್ಬು ಕೃಷ್ಣ ಕಿಟ್ ಕ್ಯಾಟ್ ಹೆಂಗ್ ತಿಕ್ಕಂದು ಐನ್ ತಿನ್ನೆ ಕೈಟ್ ಮಾತ್ರ ಚೋ ಮೆಲ್ಟ್ ಆಪುಂಡು ಇಂದು ಬುಕ್ಕ ತಿನ್ಕ ಇರ ಐನ್ ತಿನ್ನೆತ್ತೆ. ಅಲ್ಲ ಪೂರ ಒರನ್ನೇ ಬೋಡು ಒಂಜೇನ್ ತಿನ್ಪುನ ಇಜ್ಜಿ ಅತ. ಗಂಜಿ ದಾಲ ಇಂದ್ರಜ್ಜಿ ಅದೇ ತಿನಿ ಕಾಂಡಿಡ್ದು ದಾಲಜ್ಜಿ. ಇಂದು ಚಾಕ್ಲೇಟ್ ಮಿಕ್ಸರ್ ಅವು ಪೂರ ಬೊಕ್ಕ ದಾಲ ತಿನ್ಪುಜ. ಮನ್ಪುಂದುಲಾಗೆ ಉಬ್ಬು ಆತನ ಇದೆ ಇಡು ಉಬ್ಬು ಆತನ ಬಾಬದ. ಹಾಯ್ ಫ್ರೆಂಡ್ಸ್ ಪಲ್ಲೆ, ಹಾಯ್ ಫ್ರೆಂಡ್ಸ್, ಹಾಯ್ ಪಲ್ಲೆ. ಚಪ್ಪಲ್ ಮಾಡಿದ್ರೆ ರೆಡಿ ಆತಾಳು. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಅಯ್ಯಯ್ಯೋ, ಇಂಗ್ಲ ಜೆತ್ತು ಲಕ್ಕದಿತ್ತು ಸಂಜೆ ವಾಕಿಂಗ್. ಅದೇ ಶಿವ, ವಾಕಿಂಗಾ ವಾಕಿಂಗಾ ಪೋಂದುಲ್ಲಂಚಿ ಸಂಜೆ ಪಯಣ. ನಿಕ್ಲೆ ಪೂರ ಗೊತ್ತಿತ್ತು ವಿಷಯ ಏಪಲ ಪೋಪತ ವಿಷಯನ ಗೌರಿಗೆ ಅಲ್ಲಿ ಬೊಲ್ಲಲ್ಲಿ ಗೌರಿ ಗೌರಿ ಲೆಪ್ಪಲು ದೀಪಪುರದೆತ್ತು ದೀತೇರು. ನನ್ನ ಎಲ್ಲೆರ್ ಬುಕ್ಕ ದೀಪ ಪುತ್ತಯರುಂಡೈಕ್ ಬತ್ತಿ ಪಾರ್ದು ಮೂಜಿ ದಿನ ದೀಪಾರಾಧನೆ ಉಂಡು ಮುಲ್ಪ ದೀಪಾವಳಿಗೆ. ಅಂಚ ಎಂಚ ಮೋಡ ಉಂಡು ತುಲೆ ಮುಗಾಲಾತು ನಿನಿ ಸೆಡ್ಲಲ್ಲಿ ಒಂಜಿ ಲೈಟ್ ಬರೋನುಂಡು ಅನ್ನ ಛತ್ರ. ಡ್ಯಾಡಿಂದುದನ ಮಗಳಿಗೆ ಏತು ಖುಷಿ ಬಲಿಪುಲ್ನಿ. ಮತ್ತೆ ಡ್ಯಾಡಿ ಇಲ್ಲೆತ್ತೊಂದಿಲ್ಲ ನಾನೇ ಅಂಚ ಅಂಚನ್ ಪೇಜ್ ಪೇಪರ್ ಒಂದು ನೀ ಬೋರ್ಡ್ ಒಂದೇ ತೊಂದಾಂಡ. ಪದ್ರಂತ ದಿನ ನನ್ನ ಮಗಳೇ ಅತ್ತ ಬಗ್ಗ್ಯೋ ಬಗ್ಗ್ಯೋ ದಾನೆ ನೈಟ್ ಪೋಂದಿಲ್ಲ ನಿಂಚು ಬಲೆ ಮೆಲ್ಲ ಮೆಲ್ಲ ಬಲಿಪ್ಪಿರಜ್ಜಿ ಬಲಿಪ್ಪೊರ್ಚಿಂದು ಎಲ್ಲ ಶೋಕು ಮೀಪದ ಲಿಶುಗು ಎಣ್ಣೆ ಪೂಜಿದು ಫುಲ್ ಫುಲ್ ಮೇಲಿಗೆ ಎಣ್ಣೆ ಪೂಜೆ ಎಲ್ಲ ಲಿಶುಗು ಮಲ್ ತರಕ್ಕೆ ಹಾಡಿರು ಪೂಜಾಲ ಎಣ್ಣೆ ಇಡೀ ಬಲಿ ಪೋಲು. ಹಾಂ ಇಮ್ಮಿ ಮರತ್ತೆ ನಾನು ಇಮ್ಮಿ ಅತ ನಾನು ನೆಕ್ಕೆನ್ ಚಾಪುನೆ ನಾತುನು ಮೇಲಿಗೆ ಇಡೀ ಎಣ್ಣೆ ಪೂಜೋಡಲ್ಲೇ ಪೂಜಿದ ಪಶಾಂಗಿ ಪೂರ ಆಡ್ರೆ ನರಕ ಚತುರ್ದಶಿ ಅಂಚ ಅದೆಲ್ಲ ಶೋ ಎಣ್ಣೆ ಪೂಜೆರುಂಡ ಅದೆಲ್ಲ ಇರೆಗ್. ಹ್ಞೂ ಇಮ್ಮಿ ದಾಡುತ್ತೆ ಇಮ್ಮಿ ಇಮ್ಮಿ ಕಲ್ದಾಕುನು ಮಳೆಗೆ ಮೂಲು ಮೀನು ತುದು ಮುರನಿ ಫಿಶ್ ಅಕ್ವೇರಿಯಂ ಉಂಡು ಭಾರಿ ಖುಷಿ ಅಲ್ಲಿಗೆ ಅವು ಕೈ ತಲೆ ತಿಕ್ಕೊಂಡತ್ತ ಎಂಕ್ಲ ಮಗಳು ಇದೀಗ ಬಿರ್ಕ ಬರಲಿ ಶೀರ. ಹ್ಞೂ ಮುಲ್ಪ ಕುಲೋಂಡೆ ಲಿಶಲ್ ಉಲ್ಲಲು ನೆಟ್ಟಿ ಪೋಂದು ಪೂರ ಉಲ್ಲಲು ಎಲ್ಲೆರ್ ಬೊಕ್ಕ ಮೂಜಿ ದಿನ ಫುಲ್ ದೀಪ ಪೊತ್ತಾರೆ ಪೊಣ್ಣು ದೇವಸ್ಥಾನದ ಸುತ್ತಲು ಭಾರಿ ಖುಷಿ ಆಪುಂಡು. ಪಂಡ ಆಡ ಒಂಜಿ ಬೇಜಾರ್ದ ಬಸ್ಸ ಬತ್ತುಜಿನೆ ಯಾವು ಗಾಳಿ ಪೂರ ಬತ್ತನ ಪೊತ್ತಾಯಲ್ಲ ಹಬ್ಬ ಫುಲ್ ಸೂಪರ್ ತೋಜುಂಡು ದೀಪ ಪತ್ತದ. ನನಗೆ ವೀಡಿಯೋ ಆಡ ಮಲ್ಪುವೆ. ಬಾಳೆದ ಅಪ್ಪೆಲ್ಲ ಒಟ್ಟಿಗೆ ತಿಂದೊಣ್ಣೆ ಜಪ್ಪ ನಿಜವ ವಿಶು ದಾದಾ ದಾದಾ ಅಂದ ನೋಡಿ ಎಡಿಕ್ ಗೊತ್ತಲ್ಲ ಮಲೆ ಎಡಿಕ್ ಸುಬ್ಬಿ ಸುಬ್ಬಿ ಇಡಿಗೆ ಏತು ಪುದಾರ್ ಮಗಳು ಸುಬ್ಬಿ ಸುಬ್ಬ ಇಸ. ಗೌರಿ ಗೌರಿ ಅಮ್ಮ ಕಿಶ್ಕೊಲ್ಲೆ. ಹ್ಮ್ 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 ಬಸವೆ ಬಸವೆ ಅಲ್ಪ ಒಂಜಿ ಅಂಬ ಉಂಡು ಬಸವೆ ಎಂಚ ಲಿಶು ಅಮ್ಮ ಕಿಶ್ಕೊಲ್ಲೆ ಅಮ್ಮ ಪಾತೆರ್ಲೆ ಎಂಚ ಎಂಚ ಫ್ರೆಂಡ್ಸ್ ಪಾತೆರ್ನೇರು ಹಾಯ್ ಫ್ರೆಂಡ್ಸ್ ಮಲ್ಲೆ ಕೊಚ್ಚು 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 ಕೂ ಇತ್ತೆ ಮಲ್ಲ ಏನತ್ತ ಹಾಯ್ ಫ್ರೆಂಡ್ಸ್ ಪೂರ ಪನ್ಪುಜಾಲು ಎಲ್ಲಿ ಪುನಃ ಪನೊಂದಿತ್ತಲು. ಹ್ಮ್ ಮತ್ತ ಲಿಶು ಎಂಚ ಹಾಯ್ ಫ್ರೆಂಡ್ಸ್ ಪನ್ಪುನಿ ಅಂದ ಅಂದ್ ಪನ್ಪುನಿ ಪಾತೆ ನಂದ ಅನ್ಪದ ಈಗ ಮಲ್ಲ ಅಂದ ಅಂದ್ ಅಂದಪ್ಪ ಅಕ್ಕ ಮುಲ್ತದೆ ಫ್ರೆಂಡ್ಸ್ ಹಾಯ್ ಫ್ರೆಂಡ್ಸ್ ಪಲ್ಲೆ ಅಂದ ಅಂದ ಅಲ್ಪ ಮಿತ್ತು ಬೋದು ಕೊಕ್ಕರೆಗುಲು ಒಂದುಂಡು ತೆಲಿಶು ಬತ್ತನ ಇಂದೇ ಇರ್ಬಾಲು ಬತ್ತಲ್ ಮೆಲ್ಲ ಬತ್ತಲ್ ಮುಲ್ಲೆ ಆಂಡ್ ಐಂದೇರ್ ದಾಂಡ್ ಆಲ್ ಬತ್ತನ ಅಂಚನೆ ಅಲೆ ಪದಿಯರೆ ಅತ್ತದೆ ಬೊಗಿಚ್ಚಿ ದಾಯ ಕೊಕ್ಕನ್ ಶೂ ಮಂತನಿ ಆಮೇಲೆ ಕುಲ್ದಿರಿ ಅಂತ ಪಾಪ ಇರ್ದೆ ಶೂ ಮಂತನೆ. ಹ್ಮ್ ಅಮ್ಮ ತಿಂಟ್ರು ಹತ್ರ ನಿನ್ನ ಅಮ್ಮನ ತಿಂದು ಪುಡಿತೆ. ಎಟ್ಲಾ ಮೀನ್ ಕಿನ್ನಿ ಆತನು ಅಲ್ಲೆಟ್ಟು ತೋಜ ತೋಜು ಒಂಚೂರು ಎಟ್ಲಾ ಆತನು ವಾ ಒಂಜಿ ಮೀನ್ ಕಿನ್ನಿ ಇರ್ತಂಡು ಪೂರ ಮಲ್ಲ ಆಯ್ನ ಮೀನ್ ಲಿಪ್ನು ಅಲ್ಲಿ ಎಲ್ಲಿ ಒಂಜಿ ಸೈನ್ಯನೇ ಉಂಡು. ಮತ್ತೆ ಡ್ಯಾಡಿ ನಾಡೆ ಫೋನ್ ಉಲ್ಲಾಲ. కొంచెం ಬಾರಿ ಶೋಕ್ ಉಂಡು ಸೀನ್ ಮೊಗ್ಗಾಲು ಸೂರ್ಯಪುರ. Blur madam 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 ದಾದೆ ಬಾಂಡಿ ದಾದಾ ಬಾಂಡಿ. ಬರ್ಡೇ ಟು you Lishu. ನನ್ನ ಲಿಶುನ ಬರ್ಡೇ ಲಂಜಿ ಲಿಶುಗು ರಡ್ಡ್ ವರ್ಷ ಆಪುನ ಮತ್ತೆ ಮಗಳು ರಡ್ಡ್ ವರ್ಷ ಆಪುನಯ ಲಿಶು. ದೆಪ್ಪೆರೆ ಆಪುಜಿ ದೆಪ್ಪೆರೆ ಆಪುಜಿ ದೆಪ್ಪೆರೆ ಪೂಜೆ ದೇವಸ್ಥಾನ ಪಾಯರ ರೆಡಿ ಅದು ಕುಳ್ಳುದಿನಿ ಮೇಡಮ್. ರಿಮೋಟ್ the battery ದೆಪ್ಪೊಡಿಗೆ ಓಡಿ ದೆಪ್ಪುನಿ ಬೋಚಿ ಬೋಚಿ. ಹಾಂ ಐನ ಆಪುಜಿ ಮಗಳು ಬೊಡ್ಚಿ ಅವೇ ಚೆತ್ತು. ದೂರ ಇರ ಇರು, ದೂರ ದೂರ ಪುನಿ ದೂರ ಬಲೇನು ಆತನಿ ದೂರ ಲಿಶು ಅಮ್ಮನ್ ಬಿಡ್ದು ದೂರ ಇರು ದೂರ ಪುನಿ. ಬಾಯ್ ಕೊಡೆ ಉಂಡು ಒಂದೇ ಮೂಲು ಲಿಶು ಬಾಯ್. ಲಿಶು ದೇವಸ್ಥಾನ ಹೋಯಿಲ್ ನಾನು ಪಾತ್ರ ಒಂಜಿ ದೆಕ್ಕೊಡು ನನಗೆ ಸರಿ ಆಪುಂಡು ಬೇಗ ಪಾತ್ರ ದೆಕ್ಕೊಡು ದಾಯ ಪಂಡ ಪುಣ್ಯ ಮಲ್ಪೆರೆ ಅರಿ ನೀಟ್ ಆಡ್ದೆ ಅಂಚ ಕಾವು ಮಲ್ತಾನ ಪಾತ್ರ ದೆಕ್ಕೆರೆ ಬೊಕ ಲೇಟ್ ಆಪುಂಡು ಒಂಜಿ ರಾಶಿ ಆಂಡ್ ಪಾತ್ರ. ಹಾಯ್ ಫ್ರೆಂಡ್ಸ್, ಪೂರ ಬೇಲೆ ರಾತ್ರಿ ಪೂರ ಎಲ್ಲ ಚಾಗು ಪುಂಡಿ ಮಲ್ಪೆ ಬಂದಿದ್ದೆ. ಸೊ ಪುಂಡಿ ಆಂಡ್ ಲಿಶ ಜೆತ್ತಿತ್ತಲ್ಲ ಅಂಚ ಪುಂಡಿ ಮಲ್ಪೆರ ಒಂಚಿ ಬೇಗ ಆಂಡ್ ಅಲ್ಲಿಂದ ಈ ಜೋಕಾಳು ಜೆತ್ತಿ ಇತ್ತೆ ಲಕ್ಕದಲ್ಲ ಅಲ್ಪ ಕುಲೊಂದಲ್ಲ ನಿದ್ರೆ ಬುಡ್ತುರಿ ಇತ್ತೆ ಗೊಬ್ಬೊಂದುಲ್ಲಲ್ಲ ಪಕ್ಕ ಜೆಪ್ಪೆ ಅಲ್ಲ ಲಕ್ಕದ ಮೂಲಿತೆ ಕುಲೊಂದಲ್ಲ ಪಪ್ಪನ ಚಕ್ಕಿ ಇಲ್ದೆ. ಲಿಶು ಪುಂತುಲೆ ಹಾಯ್ ಎಲ್ಲ ಎಣ್ಣೆ ಪೂಜ್ಯರುಂಡು ಲಿಶುಗು ಬಯ್ಯಾಗ ಪೂಜ್ಯರಿಗೆ ಎಣ್ಣೆ ಮಲೆಂತುಲೆ ಚಪ್ಪಲ್ ಮಾಡ್ದು ಶೂ ಫಸ್ಟ್ ಇಯರ್ ಬರ್ಡೇ ಎತ್ತನ ಶೂ ఆయన ಪಾಡ್ದು ಜೀತ್ ಪಾಡ್ರಂಡ ಮಲೆ ಆಪುಲ್ನೆ ಬರ್ಡೇ ಬರ್ಡೇ ಲಿಶುನ ಬರ್ಡೇ ಎತ್ತನೆ ಅವು ಏರ್ ಗೊಂತೀನಿ ಅವು ಇರೆಗ್ ಡ್ಯಾಡಿ ಗೊಂತೀನಿ ಲಿಶುನ ಚಾ ನಾನು ಎಲ್ಲ ಎಣ್ಣೆ ಪೂಜಿದು ಹೊಸ ಅಂಗಿ ಪಾಡ್ರುಂಡು ಲಿಶುಗು ಹೊಸ ಅಂಗಿ ಜಿಜ್ಜಿ ಮೀದ ಹೊಸ ಅಂಗಿ ಪಾಡ್ದಾನೆ ಖಾನ ಶೋಕುನ್ನತೆ ಅಂಗಿ ಈ ಶೂ ಸೂಪರ್ ಉಂಡು ಮಾತ್ರ. ಇತ್ತೆ ರಾತ್ರಿ ಲಕ್ಕದ ಇನ್ನು ಬೋರ್ಡ್ ಬುಲ್ತದ ಇನ್ನು ಪಾಡ್ದು ಇತ್ತೆ ಕುಲ ಒಂದಲ್ಲ ಜೈ ಬಪ್ಪುಂಡು. ಬಾಯ್ ಬಲ್ಲೆ ಫ್ರೆಂಡ್ಸ್ ಅಕ್ಕನತ್ತ ವೀರ್ನ ಬಾಯ್ ಫ್ರೆಂಡ್ಸ್ ಗುಡ್ ನೈಟ್. ಎಲ್ಲಿ ತಿಕ್ಕಗ ಅಲ್ಲಿ ಇಂಥ ವಿಡಿಯೋ ಇಷ್ಟ ಇಂಥ ವಿಡಿಯೋ ನೀರಿಗೆ ಎಂಡ್ ಮನ್ಪ ಇಂಥ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಬನ್ನಿ ಲೈಕ್ ಮನ್ಪ್ಲೆ ಅಕ್ಕ ಬೋಡ ಲಿಶಲ್ ಅಕ್ಕ ಬೋರ್ಡ್ಗೆ ಅಕ್ಕ ನಲ್ತುಲೆ ಮರ್ಪುನೀತೆ ಕಾಲ್ ಅನ್ಪೋಣ ಅಕ್ಕಗು వచ్చి ಆನಿ ಆಮ್ ಬೋಡ ಅಲ್ಲೇ ಕೊಕ್ಕ ಬೋಡಿಗೆ ಕೊಕ್ಕ ಇತ್ತೆ ಉಲ್ತು ಕೊರ್ಪುನಿ ಅದು ಕೊಕ್ಕ ಇತ್ತೆ ಇಜ್ಜಿ ಮಗಲು ಕೊಕ್ಕ ಇಜ್ಜಿ ಅಲ್ಲ ಒಂಜಿ ಪೋಯಿ ಕೊಕ್ಕಗ ಅವೆ ತಾತ ನಡೆ ಪೋಯಿ ಅನ್ನ ಅನ್ನ ಬೋಡ ಅನ್ನ ಪೂರ ನೆನಪಾಪುಂಡು. ಸೊ ಇಂಥ ವಿಡಿಯೋ ನೀರು ಏನು ಮಂತನಲ್ಲ ಫ್ರೆಂಡ್ಸ್ ಮಳೆ ನಿದ್ರೆ ಆಪುಂಡು ಸೊ ಚೆಪ್ಪ ನಾನು. ಸೊ ಅಂಚ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ಏನ ವಿಡಿಯೋ ತೊಗೊಂಡ್ರಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಬಾಯ್ ಬಾಯ್ ಎಲ್ಲ ಒಂಜಿ ಹೊಸ ವಿಡಿಯೋ ತಿಕ್ಕ ಬಾಯ್ ಬಲ್ಲ friends. Bye good night flying kiss bye bye. ಮಲ್ಲದಲ್ಲ action ಎಂಚಿನ ಅಂಚ ಪೂರ ಮನ್ಪೇರು ಉಂಡ ಮಗಳು ಚಿಕ್ಕ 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 ಜಾಸ್ತಿ ನಂತರ ಮೊಬೈಲ್ ಅಲ್ಲಿಗೆ ಅಲ್ಲಿ ವಿಡಿಯೋ ಕೊಕ್ಕಂಗೆಲ್ಲ ಹಂಚ್ಕೊಳ್ಳಿ.